ರೂಪಾಯಿ ಗಂಡತಿ ಒಬ್ಬಳು ಮನೆಯೊಳಗಿದ್ದರೆ ನನಗದು ಕೋಟಿ ರೂಪಾಯಿ ಗಂಡತಿ ಒಬ್ಬಳು ಮನೆಯೊಳಗಿದ್ದರೆ ನನಗದು ಕೋಟಿ ಸಿಪಾಯಿ ಯಾರೀ ಚೆಲುವೆ ಕಳುವೆ ಕುಲೆ ಮನ್ಪದೆ ಓಹೋ ನನ್ನ ಅರ್ಧಾಂಗಿಯೇ ಅತ್ತೆ ಇಡೀ ಅಂಗಿ ಅತ್ತೆ ಒಂದು ವಾತದ ಪದೆ ವಾಬುಕ್ಕುಡುಂಡು ಇದು ವಾಬು ಕುಡ್ಲಾಜ್ಜಿ ಯಾನೇ ಸೃಷ್ಟಿ ಮಲ್ತಿರಂಜಿನ ಮೂಕು ಎದೆ ಈ ತುಳುನಾಡು ಯಾನ್ ಇಂಚಿನವನ್ನ ನನಗೆ ಗೊತ್ತುಜಿಯ ಆಡ ಹೆಂಗ್ ಗೊತ್ತುಂಡು ಅವಳು ಪ್ರಾಣಕಾಂತೆ ಅಲ್ಲಿ ಪ್ರಾಣಕಾಂತ ನಿನ್ನ ಅಕೌಂಟ್ ಹಿಡಿದಿನ ಆತ ಕಾಸನ್ನ ಎನ್ನ ಅಕೌಂಟ್ ಟ್ರಾನ್ಸ್ಫರ್ ಮಲ್ಕೋನ 3 ಲಕ್ಷ ಅವುಂದೆ ಕಾಸು ಒಂಜಿ ಬ್ಯಾಂಕ್ ಕುಡೊಂಜಿ ಬ್ಯಾಂಕ್ ಪೋಣಗ ಲಕ್ಷ್ಮಿಗೂ ಬೇಜಾರದು ನಾನೊಂಜಿ ಬ್ಯಾಂಕ್ ಪೋಪಲಿಯೇ ತಾನೇ ಎನ್ನ ಅಕೌಂಟ್ ಬರೆಯಲ್ಲ ಬರುವಲ್ಲಪ್ಪ ಈ ಆಂಡಿತ್ತೋ ಬ್ಯಾಂಕ್ ಉಪ್ಪಡಿಯೇ ತಾನೇ ಬಾರಿ ಲಕ್ಷ್ಮಿ ನಡ್ಕೊಂಡಲ್ಲತ್ತ ಅಂಚದಾಲ ಇಚ್ಚೋ ಬ್ಯಾಂಕ್ ಉಪ್ಪಡು ಬಂದಿದ್ಯಾ ಅವು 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 ಪ್ರಾಣಕಾಂತೆ ಉಪ್ಪಡು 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 ಪ್ರಾಣಕಾಂತ ಏರು ಈರೆ ಏನಾನು ಈ ನಾನೇ ಬಂದ್ ಅವು ಈ ರೆಕಡ್ ಪದ ಬಂಡಾರತ್ತ ಅವೇನು ಕೊಡೋರ ಪನ್ಲೆ ಓಹೋ ಅವು ಅವು ಕಲಾಗಾರನ ತಾಕತ್ತು 2 ಎಡ್ಡೆ ಪರ್ತಿಮೆ ಉಂಟು ಪನ್ಲೆ ಹೆಂಡತಿ ಒಬ್ಬಳು ಮನೆ